ಲಾಕ್ಡೌನ್ ಸಂಕಷ್ಟ ನರಮಾನಿಗೆ ಒಂಜಿ ರೀತಿ ಆಂಡ ಪ್ರಾಣಿ ಪಕ್ಷಿಲಿಗೆ ನನೊಂಜಿ ರೀತಿ ತಾದಿ ಬರಿಟುಪ್ಪುನ ನಿರ್ಗತಿಕೆರೆಗೆ ನಿರಾಶ್ರಿತರೆಗೆ ಅಗತ್ಯ ಉಪ್ಪುನಕಲೆಗೆ ಬೇತೆ ಬೇತೆ ಸಂಘಟನೆದಾಗಲು ವನಸು ಪಟ್ಟಣ ಮೂಲಕ ಮಾನವೀಯ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಲಾಕ್ಡೌನ್ ದಾತ್ರ ಕೇವಲ ನರಮಾನಿಗೆ ಮಾತ್ರ ಭಂಗ ಆತಿನಿ ಅತ್ತು ಪ್ರಾಣಿ ಪಕ್ಷಿಲೆಗ್ಲ ದಿಂಜ ಭಂಗ ಆತಂಡು. ಪಕ್ಷಿಲೆಗೆ ನೀರು ಆಹಾರ ಸರಿಯಾದ ತಿಕ್ಕೊಂದಿಚ್ಚಿ ಪ್ರಾಣಿಲೆಗೆ ಅವೆಟ್ಲ ನಾಯಿಲೆಗೆ ಓಲುಲ ವನಸು ತೆನಸು ತಿಕ್ಕೊಂದಿಚ್ಚಿ ತಾದಿ ನಾಯಿಲು ವನಸು ತೆನಸುಗೋಸ್ಕರ ಭಂಗ ಬರೊಂದುಂಡು. ಇಂಚಿತ್ತಿ ತಾದಿ ನಾಯಿಲೆಗೆ ಕಕ್ಕೆ ಪುದಕ್ಲೆಗೆ ನೀರು ತೆನಸು ಪಾಡೊಂದಿತ್ತಿನ ಚಿತ್ರಣ ತೊಕ್ಕೋಟು ಭೂಮಿಕಾ ಕಾಂಪ್ಲೆಕ್ಸ್ ಕೈತಲ್ ಇಂಚಗು ತುಯ್ಯರ ತಿಕ್ಕಂಡು. ಭೂಮಿಕಾ ಕಾಂಪ್ಲೆಕ್ಸ್ ಮಾಲಕಿರು ಶ್ರೀ ರಮೇಶ್ ಮೆಂಡನ್ ತನ್ನ ಇಲ್ಲಪಿದೈಡು ಸುಮಾರು 10-15 ಹೆಚ್ಚಿಗೆ ತಾದಿ ನಾಯಿಲೆಗೆ ನುಪ್ಪು ನೀರು ಪಾಡ್ದು ಮಾನವೀಯ ಸೇವೆ ಮಲ್ತೊಂದುಲ್ಲೇರು. ತನ್ನರ್ದು ಆಪಿನಾತ್ ನುಪ್ಪು ನೀರು ಕೊರೊಂದುಲ್ಲ ಪಾಪ ಬಾಯಿ ಬರಂದಿನ ಪ್ರಾಣಿಲೆಗ್ ಇತ್ತೆ ಹೋಟೆಲ್ ಬಾರ್ ಮಾತ ಬಂದಾಯನಿರ್ ದಾತ್ರ ಓಲ್ಲ ದಾಳ ತಿಕ್ಕೊಂದಿಚ್ಚಿ ಪಂಡದು ಶ್ರೀ ರಮೇಶ್ ಮೆಂಡನ್ ಪೊಲಪ್ ಕೊರಿಯರ್ ಬಂದಾಯನಿರ್ ದಿಂಚಿ ಮಾತ ಮಿತ್ತೆ ಬಿಲ್ಡಿಂಗ್ ಮಿತ್ತೆ ಬರ್ಪನ ಕಕ್ಕೆಲ ಪುದ್ದಪ್ಪು ಮಾತ ನೀರು ಒಣಸ್ ಮಾತ ದಿಯೋನಲ್ಲ ಬೊಕ್ಕ ಬಿಸ್ಕುಟ್ಲ ದಿಯೋನಲ್ಲ ಬೊಕ್ಕ ಅಂಚಿನ ತಿರ್ತಿ ಎಂಕಲ್ ಬಿಲ್ಡಿಂಗ್ ತಿರ್ತಿತ್ನ ಮಾತ ಪ್ರಾಣಿ ಪಕ್ಷಿಲೆಗೆ ಬೈಯಾಗಿ ಮಧ್ಯಾಹ್ನ ಮಾತ ಯಾನ್ ಹತ್ತಂದೆ ಜನಕ್ಕೂ ಮಸ್ತ್ ಜನ ಸ್ಕೂಟರ್ ಬೈಕ್ ಹಿಡ್ದು ಬರ್ತದೆ ನಾಯಿದ ಫುಡ್ಡು ಮಾತ ಪಂಪತ್ತು ಬಾರ್ದು ನೀರು ದಿದ್ದು ಅನ್ಕೋಪೇರಾಗ್ತದೆ ಅಕ್ಕನ ನನಗೆ ತ್ಯಾಗ ಭಾರಿ ಶೋಕದ ಬಿಸ್ಕಿಟ್ ಕಾಸು ಕೊಡೋದು ಅಕ್ಕನ ಸ್ವಂತ ಕಾಸು ಕೊಡೋದು ಬಿಸ್ಕಿಟ್ ಪ್ಯಾಕೆಟ್ ಸ್ವಲ್ಪ ಮಾಡ್ತದೆ ಜನಕ್ಕೆ ನೋಡ್ತಾರೆ ನಾಯಿಗೆ ಬಾರ್ದು ಹೋಗ್ತದೆ ಅಂಚೆ ಎರಡು 3 ಜನ ಬರ್ತದೆ ರಾತ್ರಿ ಒಣಸ್ ಬಾರ್ದು ಹೋಗ್ತದೆ ನಿಮ್ಮದು ಮಗ ಏನು ಸೇವೆ ಇಲ್ಲ ಭಾರಿ ಖುಷಿ ಪೊಲೀಸ್ ತಗೊಳ್ಳು ಪೊಲೀಸ್ ತಗೊಳ್ಳು ಎಂತೆಲ್ಲ ಒಂದು ಪೊಲ್ಲೇರ ಅಕ್ಕ ಬರ್ತೀನಿ ಫುಡ್ ಕಾಂಡ ಚಿತ್ರ ನಾವು ಮತ್ತೆ ಪಾಡಬೇಕು ನಾಯಿ ಖುಷಿ ಉಂಟು ಅದೇ. ಕೆಲವರು ಬೈಕಡು ಬತ್ತದು ನುಪ್ಪು ಬಿಸ್ಕೆಟ್ಲಿನ ಪಾಡ್ದು ಪೋಪೇರು ನಾಯಿಲೆದ ಆಹಾರಲ ಕಂತು ಪಾಡುವೆರು ಪೊಲೀಸ್ ತಕಲ ನುಪ್ಪು ಪಾಡ್ದು ಮಾನವೀಯತೆ ತೋಚಾವೇರು ಪಂಡದು ಶ್ರೀ ರಮೇಶ್ ಮೆಂಡನ್ ತೆರಿಪಾಯರು.